ಎಂಕ್ಲ ಬಾಲೆ ಏಪ ಎಂಕ್ಲು ಕಲೆ ಉಂಡಣ ಆನಿಡ್ದು ಇನಿ ಮುಟ್ಟಕ್ಲ ಜೀವಗು ಕೊರ್ದಿತ್ತು ಅಂಚಿನ ಅಣ್ಣೆ ಮಹೇಶಣ್ಣೆ ಅರೇಣಿಯಾನಿ ಇನ್ನೊಂದು ಅಂಚನೆ ಎನ್ಮ ತಿಂಗಳದಿಂಚಿ ಅಕ್ಕ ಐನಾರು ಪ್ರಸನ್ನ ಅಕ್ಕ ಆರು ಈರ್ನ ಮಗಲತ್ತು ಎನ್ನ ಮಗಲಂದು ಪಂಡೊಂದು ಇನಿ ಮುಟ್ಟ ಎಂಕ್ಲೆಗೊಂಜಿ ಹೋರಾಟ ಮಲ್ತೊಂದುಲ್ಲೇರು. ಅಂಜನೆ ವೇದಿಕೆ ಇತ್ತನ ಮಾತೆರೆಲ್ನ ಯಾನು ಇನಿ ಕೈ ಮುಗ್ಯೊಂದು. ಅಂಚನೆ ಎದುರುಡಿತ್ತಿನ ಸೌಜನ್ಯ ಪನ್ಪುನ ಒಂಜಿ ಬಾಲೆ ಎಂಕ್ಲ್ನ ಪಂಡದು ಇನಿ ಪ್ರತಿ ಪ್ರತಿ ಊರುಡ್ಲ ಒಂಜಿ ಸಭೆ ಮಲ್ಪೊಡು ಪನ್ಪುನಂಚಿತ್ತಿನ ಅಣ್ಣನಕ್ಲೆಡ ಅಕ್ಕನಕ್ಲೆಡಲ ಯಾನ್ ಇನಿ ಕೈ ಮುಗ್ಯೊಂದು. ಇನಿ ಅನ್ಯ ಪನ್ಪುನ ಮಯಸನ್ನೆ ಪನ್ಪುನ ಅನ್ಪುನಾಗ ಎಂಕ್ಲೆ ಏರೆಗ್ಲ ಅರ್ನ ಪರಿಚಯ ಇಜ್ಜಾಂಡ್. ಏಪ ಎಂಕ್ಲ್ನ ಬಾಲನ ಎಂಕ್ಲೆನ್ ಕಲೆ ಉಂಡನ ಆನಿರ್ದು ಬೊಕ್ಕ ಉಜ್ಜಿರೇಡ್ ಮಯಸನ್ನೇರಿ ಉಲ್ಲೇರಿಗೆ ಪನ್ಪುನ ಒಂಜಿ ಎಂಕ್ಲೆಗ್ ಸುದ್ದಿ ತಿಕ್ಕಂಡು. ಅಲ್ಪರ್ದು ಯಾನ್ಲ ಎನ್ನ ಮೆಗ್ಗಿಲ ರೆಡ್ಡೆ ಜನ ಅಣ್ಣನೇ ಪೋದು ಅಣ್ಣ ಎಂಕ್ಲ್ನ ಬಾಲೆಗ್ ಇಂಚ ಇಂಚ ಆತುಂಡು, ಎಂಕ್ಲೆಗ್ ನ್ಯಾಯ ದೆತ್ತು ಕೊರೊಡಂದು ಅರಡ ಒಂಜಿ ಪಾತೆರ. ಎಂಕ್ಲು ರಡೇ ಜನ ಮೆಗ್ಗೆಲ ಯಾನ್ಲ ರಡೇ ಜನ ಪೋದು ಅರೆಡ ಪಾತೆರಿಯ ಪೂರ ವಿಷಯ ಕೇಂಡೇರು. ಪಂಡ ಆ ಬಂಡೆರ್ ಇಜ್ಜಕ್ಕ ಈರೆ ಖಂಡಿತವಾದ ಈರ್ನ ಬಾಲೆಗೊಂಜಿ ಅನ್ಯಾಯ ಇನ್ನಿಗೆ ಯಾನ್ ನ್ಯಾಯ ದೆತ್ತು ಕೊರ್ಪೆಂದು ಆರೆ ಎಂಕ್ಲೆಗ್ ಇನಿ ಮುಟ್ಟರ್ದು ಉಂತುದು ಎಂಕ್ಲೆನ್ ಇನಿ ಜೀವ ರಿಪೈನರ್ ಆರ್ ಅಣ್ಣೆ. ಏತ ವರ್ಷ ಪುಟ್ಟುದು ಬಿಲೇಯಿನ ಜಾಗಡೆ ಇನಿ ಎಂಕ್ಲೆ ಇತ್ತಾಂಡಲ ಎಂಕ್ಲೆಗ್ ಆ ಹರ್ಷೇಂದ್ರೆ ವೀರೇಂದ್ರೆ ಏಪ ಅಗಲ್ನ ಒಂಜಿನೇ ಕ್ಲಾಸ್ ಇರ್ದು ಇನಿ ಸೆಕೆಂಡ್ ಪಿಯುಸಿ ಮುಟ್ಟ ಕಲ್ತನ ಬಾಲೆನ ಏಪ ಕೆದ್ದು ತಿಂದೇರ ಅಗಲ್ನ ಖಂಡಿತವಾದ ಎಂಕ್ಲೆಗ್ ಇನಿ ಮುಟ್ಟಲ ರಕ್ಷಣೆ ಇಜ್ಜಾಂಡ್. ದಯ ಬಂಡ ಎಂಕ್ಲ್ನ ಜಾಗನೆ ಆಗಲು ಏತೋ ವರ್ಷ ದುಂಬು ಕೇಂದಿತ್ತೇರು. ಏಪ ಆ ದೇವರು ಈ ಜಾಗನೆ ಕೊಡು ಬಂಪೆರ ಆನಿಗ್ಲು ಬುರ್ದು ಬರಡು ಅಂಡದು. ಖಂಡಿತವಾದ ಎಂಕ್ಲಿಗೆ ಎಂಕ್ಲ್ನ ಜಾಗಡೆ ಎಂಕ್ಲಿಗೆ ನಂಬಿಕೆ ಇಜ್ಜಾಂಡ್. ಆಂಡ ಇನಿ ಎಂಕ್ಲ್ನ ಇಡೀ ಗ್ರಾಮದ ಜಾಗ ಒರಿಯೋಡಂಡ ಎನ್ನ ಬಾಲೆ ವರ್ತಿ ಸೌಜನ್ಯ ಇನಿ ಆಲ್ನ ಜೀವನು ಒಂಜಿ ಭೂಮಿಗೆ ದಾನ ಮಲ್ತದೆ. ಇನಿ ಇಡೀ ಊರ್ದಕ್ಲೆಗ್ ಒಂಜಿ ಜಾಗ ಒರಿಪದ ಕೊರಿಯಲು. ಇನಿ ಅನ್ನೆಂದು ಪನ್ಪುನಾರೇನೆ ಎಂಕ್ಲೆಗ್ ಒಂಜಿ ಅರೆನ ಪುದರ್ ದೆಪ್ಪದಾಲು ಕೊರಿಯಲು. ಇನಿ ಇಡೀ ದೇಶದ ಜನಕುಲು ಏರು ಎಂಚಂದು ಪಂಡದು ತೆರಿಪಾದ ಕೊರ್ನಾಲು ಎಂಕ್ಲ್ನ ಬಾಲೆ ಇನಿ ಸೌಜನ್ಯ. ಅನ್ನೆ ಪತ್ತೊಂಜಿ ವರ್ಷ ದುಂಬು ಹೋರಾಟ ಮಲ್ಪರ ಸ್ಟಾರ್ಟಿಂಗ್ ಪಂಡೊಂತೇರು ಸೌಜನ್ಯ ಪನ್ಪುನಾಲ್ ಒಂಜಿ ಆಲು ದೇವಿ ಸ್ವರೂಪಿನಿಂದು. ಖಂಡಿತವಾದಲ ಇನಿತ ದಿನಟ ಅಲೆ ಇಡೀ ಆಲೆ ಒಂಜಿ ಶಕ್ತಿ ದಿಂಜಿದ್ ಆಲ್ನ ಮುರಾಣಿದ ಪುಟ್ನ ದಿನಟ ಅಕ್ಟೋಬರ್ ಆಲ್ನ ಒಂಜಿ ಮೂರ್ತಿನ ಸ್ಥಾಪನೆ ಮಲ್ತಾರೆ ಎಂಕ್ಲ್ನ ಇಲ್ಲ ಬಾಕಿಲಡು. ಆಲ್ನ ಬಾಲೆನ್ ಒಲ್ಪ ಎಂಕ್ಲು ಜಾಗಡ್ ಪುತ್ತಯನ ಅವೇ ಜಾಗಡ್ ಒಂಜಿ ಸ್ಥಾಪನೆ ಮಲ್ತೇರು. ಅಲ್ಪರ್ದಿನಿ ಶಕ್ತಿ ದಿಂಜೊಂದು ಆ ಮೂರ್ತಿಗೆ ಶಕ್ತಿ ದಿಂಜದು ಕೊರ್ತೆರ್ ಎಂಕ್ಲ್ನ ಅಣ್ಣಿ. ಆಂಡ ಎಂಕ್ ದಾದ ಇನಿ ಖುಷಿ ಬಣ್ಣ ಇನಿ ಒಂಜಿ ಸಿಬಿಐ ತನಿಖೆಗ್ ಕೊರ್ತೆರ್. ನನ ಆ ರೀತಿಡ್ ಐನ್ ತನಿಖೆ ಮಲ್ಪೆರ್ ಮಂಚೋರು ಎಂಕ್ ಬೇಜಾರ ಉಂದು. ದಯ ಪಂಡ ಇಂಚಿತ್ತಿನ ಅತ್ಯಾಚಾರಿಲೇನೆ ಬಚಾವ್ ಮಲ್ಪುನ ಅಂಚಿತ್ತಿನ ಕಾಮಂದೇರ್ನಗ್ಲು ಉಲ್ಲೆರ್ ಆ ಧರ್ಮಸ್ಥಳಟ್ಟು. ಇನಿ ಅಕ್ಲ ಕಾಲೇಜ್ ಕಲ್ತಿನ ಬಾಲೆಗ್ ಇನಿ ಮುಟ್ಟದ ದಯ ಪಂಡ ಆಲೊಂಜಿ ಇನ್ಸುನ್ ಮಲ್ತಿತ್ತಾಲ್. ಇನಿ ಮುಟ್ಟ ಆ ಇನ್ಸುನ್ ಎಂಕ್ಲೆ ಕೊರ್ತುಜೆರ್. ಬತ್ತದ ಗೆತ್ತೊಂದು ಪೋಲೆ ಪಂಡಿತ್ತೇರು. ಆಂಡ ಯಾನ್ ಪಂಡೆ ಗೆತ್ತೊಂದು ಪೋಪುಜ ಎಂಕ್ಲೆ, ನಿಕ್ಲೆಗ್ ತೀರ್ನ ಎಂಕ್ಲ್ನ ಕಾರ ಕೈತಲ್ ಕೊನತ್ತು ಕೊರ್ಲೆ, ಎಂಕ್ಲ್ನ ಬಾಲೆನ್ ತಿಂದನಕ್ಲೆ ನಿಕ್ಲೆಂದು. ಆಂಡ ಇನಿ ಮುಟ್ಟಲ ಆ ಇನ್ಸೂರ್ ಎಂಕ್ಲೆ ಕೊರ್ತುಜೆರ್. ನಿಕ್ಲ್ನ ಸಾವುಗಾ ಉಂಡುದು ಆ ಪಾತೆರೆನ್ ಅಪಗ ಪಂಡಿತ್ತೆ. ಆಂಡ ಪ್ರಿನ್ಸಿಪಾಲಿಗೆ ಆಂಡ ಅವ್ವೇ ತಿಕ್ಕುನಾರೆಗ್. ಇನಿ ಎನ್ನ ಬಾಲೆಗ್ ಯಾನ್ ನ್ಯಾಯ ಇನಿ ಪಂಡ ಎಂಕ್ಲಿನ ರಡ್ಡ್ ಸಭೆ ಆದಿಪ್ಪು ನ್ಯಾಯನಿಗೆ ಏನೊಂದು ಬತ್ತುದುಲ್ಲೆ. ಅಣ್ಣನ ವಿಷಯ ಪಂಡ ಅರೆಗ್ ಪಾಪ ಎಂಕಲ್ನ ಬಾಲರ್ದಾರ ಆರ್ ಇಡೀ ಕಾಡಡಿ ಇಪ್ಪುನಂಚಿನ ಪರಿಸ್ಥಿತಿ ಇತ್ತುಂಡು. ಆ ದಿನಟ್ ಆರ್ನ ಬುಡೇಜಿ ಸರೋಜಕ್ಕ ಪಾಪ ಆರ್ ಪೋದಿಪ್ಪುನ ಯಾರು ಪಾತ್ರ ಪಂಡಿತ್ತೇರು. ಕುಸುಮಕ್ಕ ಈರ್ನ ಅನ್ನೆ ಇಲ್ಲಲ್ ಇಜ್ಜನ್ನಪಗ ಯಾನು ಎನ್ನ ರಡ್ಡು ಜೋಕುಲು ಮಾತ್ರ ಇಲ್ಲಲಿತ್ತ. ಇನಿ ಏರಾನಲ ಇಲ್ಲುಗು ನೂರಿ ಏರ್ನ ಎನ್ನ ರಡ್ಡು ಜೋಕುಲು ಅನ್ನಲ ಒರಿಯಾಡು ಪಂಡದು ಮಂಚದೊಡಿಕು ತಲ್ಲದು ಕುಂಟುದ ಕಟ್ಟಣ ತಲ್ಲದಿತ್ತರಿಗೆ. ಯಾನಿ ಇನಿ ಸೈತ್ಯನಲ ಎನ್ನ ರಡ್ಡು ಜೋಕುಲು ಒರಿಯಾಡು ಪಂಡದು ಮಂಚ ಒಡಿಕು ತಲ್ಲದಿತ್ತರಿಗ್ಯಾರು. ಆ ಪಾತ್ರ ಕೇನ್ನಗ ಎಂಕ್ ಮಸ್ತ್ ಬೇಜಾರಾಂಡ್. ದಯಪಂಡ ಇನಿ ಎಂಕ್ಲು ಏರ ಅಣ್ಣೆ ಏರ ಇನಿ ಆ ಜೀವಗು ಬಲಿ ಕೊರಡಂಡ ಖಂಡಿತವಾದಲ ಎಂಕ್ಲು ಇನಿ ಅಣ್ಣನ ಕಾರು ದೆಕ್ಕದ ನೀರು ಪರ್ಪುನಂಚಿನ ದಿನ ಬರ್ಪುಂಡು ನನ್ನ ಎಂಕ್ಲೆಗ್. ದಾಯ ಪಂಡ ಎಂಕ್ಲೆಗ್ ದೇವೆರ್ ಇನಿ ಆರು ಇನಿ ಇನಿ ಎಂಕ್ಲೆ ಧರ್ಮಸ್ಥಳದ ಆ ವೀರೇಂದ್ರ ಹೆಗಡೆನವಾಡ್ ಅತ್ತ ಹರ್ಷನ ಎಂಕ್ಲೆ ನಂಬುದಿಜ್ಜ. ಅಣ್ಣಪ್ಪ ಸ್ವಾಮಿನ ಮಂಜುನಾಥ ಸ್ವಾಮಿನ ಮಾತ್ರ ಎಂಕ್ಲೆ ನಂಬುದಿಲ್ಲ. ಇನಿ ಅಕ್ಲು ಎಂಕ್ಲೆ ಬೆರಿಟ್ ಇತ್ತಿನೆರ್ದವರೆಗೆ ಇನಿ ಈತ್ ಹೋರಾಟ ಎಂಕ್ಲೆ 11 16 ವರ್ಷ ಹೋರಾಟ ಮಲ್ತೊಂದುಲ್ಲ. ಇನಿ ಎನ್ನ ಬಾಲೆಗ್ ದಾದ ಅನ್ಯಾಯ ಆತಂಡ ಖಂಡಿತವಾದಲ ಎಂಕ್ ನ್ಯಾಯ ತಿಕ್ಕೊಡು. ಆಂಡ ಅಗ್ಲೆ ನೆಟ್ಟ ಒಂಜಿ ಕೊನೆ ಆವೊಡು. ನನ್ನ ಒಂಜಿ ಬಾಲೆನ್ ತರೆ ದೆರ್ತ್ ತೂವೊಡಾಂಡಲ ಆ ಸೌಜನ್ಯನ ನೆನಪಾವೊಡು ಅಕ್ಲೆಗ್ ಪಂಡುದು ಎನ್ನ ಒಂಜಿ ದೇವಡ ಯಾನ್ ಏಪಲ ನಟ್ಟೊಂದುಲ್ಲೆ. ಅಂಚನೆ ಸಂತೋಷ್ ರಾವ್ ಒಂಜಿ ಬಿಡುಗಡೆ ಆಂಡ ಆ ಯಾನ್ ಆಗ ಎಲ್ಲದಾನಿಗೆ ಒಂಜಿ ಆ ಜಡ್ಜ್ಮೆಂಟ್ ಆಂಡ ದುಮ್ನಾನಿಗೆ ಎನ್ನ ರಕ್ತೇಶ್ವರಡೆ ನಟ್ಟೊಂಡೆ. ಅಪ್ಪ ಆಯೆ ನಿರಪರಾಧಿ ಬಂಡದು ಈ ತೆರಿಪಾದ ಕೊರಿಯಣ್ಣ ಆಯನ ಲೆಕ್ಕಡೆ ಅన్ని కొంచెం ನೇಮ ಕೊರ್ಪೆ ಅಂದ್ ಪರಕೆಲ ದೀತೆ. ದಾಯ ಪಂಡ ಆಯಗಿನಿ ಅಪ್ಪೆಜ್ಜಿ ಎನ್ನ ಬಾಲ್ಯರ್ದಾರ ಆಯನ ಅಪರಾಧಿ ಬಂಡದು ಜೈಲು ಸೇರ್ತದೆ. ಆಯನ ಅಪ್ಪೆನ ಸ್ಥಾನಡಿ ಆಣ ಉಂತದು. ಇನಿ ಆ ದೈವಲೆಗೆ ಆಯನ ಪುದರ್ಡ್ ನೇಮ ಕೊರ್ಪೆ. ಆಯ ಇನಿ ಆ ಜೈಲಿಡ್ದು ಪಿದೈ ಬರಡು వంಡದು ಆ ದೈವಡ ಯಾನ್ ದುಮ್ನಾಣಿ ನಟ್ಟುದೆ. ಮನದಾನಿ ಎಂಕ್ಲೆಗ್ ಎಡ್ಡೆ ಸುದ್ದಿ ತಿಕ್ಕದುಂಡು. ಮಸ್ತ್ ಎಂಗ್ ಖುಷಿ ಆಂಡ್. ದಾಯ ಪಂಡ ಒಂಜಿ ಅಪ್ಪೆಜ್ಜಂದನ ಮಗನ ಇನಿ ಜೈಲ್ಡ್ ಪಾರ್ದ್ ಏರ್ಲ ಇಜ್ಜಿಂದ್ ಪನ್ಪುನ ಆರ್ನ ಅಂಬೆರೆನೆ ಪೋದು ತೂತ್ನಾಗನೇ ನಂಕ್ ಬೇಜಾರಾಪುಂಡು. ಆರ್ ಪಣ್ಣೊಂದುಲ್ಲೆರ್ ಖಂಡಿತಕ್ಕ ಈರೆಗ್ ನ್ಯಾಯ ತಿಕ್ಕುಂಡು. ಆಂಡ ಈರೆ ಈರ್ನ ಮಗಲೆನ್ ಈರ್ ಕಲೆವೊಂಡರ್, ಎನ್ನ ಮಗೆ ಜೀವಾಂತವಾದ್ ಶಿಕ್ಷೆ ಪಡೆ ಇಂದ್ ಪಣ್ಣೊಂದುಲ್ಲೆರ್. ಯಾನ್ ಮಸ್ತ್ ಅರೆಡ ಪಂಡೆ, ಇಜ್ಜಿ ಉಂದು ನಂಕ್ ಎಡ್ಡೆಗೆ ಆಯಿನ, ಆಂಡ ಈರ್ನ ಮಗೆ ಜೀವಾಂತ ಅದು ಉಲ್ಲೆರತ್ತ, ಅವು ಖುಷಿ ಪಡೆಲೆ ಇಂದ್ ಯಾನ್ ಅರೆಡ ಪಂಡುದು ಬತ್ತೆ. ಇನಿ ದಾದ ಯಾನ್ ಪಾತೆರೊಡು ನೆಂಗೊತ್ತಿ. ದಯ ಪಂಡ ಇನಿ ತನಿಖೆಗ್ ಸಿಬಿಐ ಕೊರ್ತುಂಡು. ಅಂಚದ ಇಪ್ಪುನಗ ಖಂಡಿತ ನ್ಯಾಯ ತಿಕ್ಕುನ ಎಂಕೊಂಜಿ ಭರವಸೆ ಉಂಡು. ಆಂಡ ರಾಜಕಾರಣಿ ರಾಜಕಾರಣಿಗಳ ಏರಡಲ ಎಂಕ್ 11 ವರ್ಷ ದುಂಬೆ ಯಾನ್ ಅಕ್ಲ್ನ ನಂಬಿಕೆ ಬುಡ್ದಿತ್ತೆ. ಏರೆಡಲ ಯಾನ್ ನಂಬುದಿಜ್ಜಿ. ಇನಿ ಇಡೀ ಇನಿ ಅಣ್ಣನೊಟ್ಟಿನ ಜವಾನಿಯರು ಏರ ಅಕ್ಲ್ನ ದಾದ ಪೂರ ಕೆಲಸ ಉಂಡ ಐನು ಪೂರ ಬುಡ್ದು ಎನ್ನ ಬಾಲೆಗೋಸ್ಕರ ಹೋರಾಟ ಮಂತೊಂದುಲ್ಲೆರ್. ಏತಾ ವರ್ಷಾದಿಂಚಿ ಎಂಕ್ಲ್ನ ಬೆರಿಯನೆ ಆರೆಗೊಂಜಿ ನ್ಯಾಯ ದೆತ್ತುಕೊಡು ಪಂಡುದು ಆರೆಗ್ಲ ಬೆರಿಯನೆ ಉಲ್ಲೆರ್. ಅಕ್ಲೆಗ್ಲ ಯಾನ್ ಇನಿ ಕೈ ಮುಗಿಯೊಂದುಲ್ಲೆ ಅಣ್ಣನಕ್ಲೆಗ್. ದಯ ಪಂಡ ಎಂಕ್ಲ್ನ ಸಭೆ ಇನಿಕ್ ನಾನು ಒಂಜಿ ತಿಕ್ಕಡ ಸಭೆ ಯಾವ್ದು ಇಪ್ಪೊಡು, ಆ ಸಭೆಟ್ ಎಂಕ್ಲು ಪಣ್ಣೊಂದು ಇಪ್ಪೊಡು. ದಯ ಪಂಡ ಇನಿ ಇಡೀ ದೇಶದ ಜನಕ್ಕುಲು ಬಾಲೆಗೊಂಜಿ ನ್ಯಾಯ ತಿಕ್ಕೊಡು ಪಂಡುದು ಹೋರಾಟ ಮಂತೊಂದುಲ್ಲೆರ್. ಖಂಡಿತವಾದ ಯಾನ್ ಇನಿ ನಂಬುದುನ ಜನಕ್ಲೆನ್ ಮಾತ್ರ ನಂಬುದುಲ್ಲೆ. ಇನಿ ಜನರ್ದವರ ಎಂಕ್ಲೆ ನ್ಯಾಯ ತಿಕ್ಕೊಂದುಂಡು. ಇನಿ ಜನ ಇತ್ತು ಸೇರ್ದು ಸಭೆ ಹೋರಾಟ ಮಂತಜಿಂದ ಖಂಡಿತ ಅದು ಎನ್ನ ಬಾಲ್ಯದ ಪುದರ್ ಏಪನೆ ಮರತು ಬೋದಿಪ್ಪು. ಇನಿ ಆಲೇರ ಪುದರಿ ಒರಿಯೋಡೆ ಅಂಡ ಅಣ್ಣೆ ಪಂಡಿಲಕನೆ ಆಲೊಂಜಿ ದೇವಿ ಸ್ವರೂಪಿಣಿ ಅದೇ ಇತ್ತು ನಿರ್ಧಾರ. ಇನಿ 11 16 ವರ್ಷದಿಂಚಿ ಆಲ್ನ ಪುದರ್ ಮಿತ್ತು ಮಿತ್ತು ಬರೋದುಂಡು. ಇಪ್ಪಡು ಅಣ್ಣೆ ಪಂಡಿಲಕನೆ ಆಲೊಂಜಿ ದೈವ ಶಕ್ತಿ ಆವಡು ಪಂಡುದು ಎನ್ನ ಈ ರಡ್ಡು ಪಾತ್ರ ನಾನು ಮುಗಿತೊಂದುಲ್ಲೆ. ಎಂಕ್ ಮಾತಾ ಅಣ್ಣನಗಲ್ಲ ಅಕ್ಕನಗಲ್ಲ ಸೇರ್ದು ಇನಿ ಖಂಡಿತ ನ್ಯಾಯ ತಿಕ್ಕುಂಡು. ಆಂಡಲ ನಿಕಡೇನು ನಟ್ಟೊಂದುಲ್ಲೆ, ಎಂಗ್ ನ್ಯಾಯ ದೆತ್ತುಕೊರ್ಲೆ ಎಂದು.